ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಚಿಕನ್ ಕಡಾಯಿ ಮಸ್ತ್ ಲಾಯಕ್ ಹಾಕೊಂಡು ಪರೋಟಗೂ ರೊಟ್ಟಿಗೆ ಚಪಾತಿಗೆ ಅಂಚನೆ ನಮ್ಮ ಮಸಾಲ ಅಲ್ಪರ ಒಂಜಿ ಕಡಾಯಿಗೆ ತೊನಗ ಅದಕ್ಕೆ 4 ಟೀ ಸ್ಪೂನ್ ಎಣ್ಣೆ ಪಡ್ಗ ಪಲಾವ್ದ ಹೀರೆ ಚಕ್ಕೆ ಬಕೊಂಜಿ ರಡ್ಡಿ ಏಲಕ್ಕಿ ಲವಂಗ ಎಡ್ಡೆ ಮುಂಚಿ ಒಂಜಿ ಎನಾಜಿ ಪಾಡ್ದು ನೀರುಳ್ಳಿ ಪಾಡು ಕಟ್ ಮಲ್ತಿತ್ತಿನ ಒಂಜಿ 4 ನೀರುಳ್ಳಿ ಉಂಡು ಮೀಡಿಯಮ್ ಗಾತ್ರದ ಫ್ರೈ ಒಂದು ಬನ್ನಾಗ ಟೊಮೆಟೊ ಪಾಡ್ಗ 4 ಟೊಮೆಟೊ ಉಂಡು ಮೀಡಿಯಮ್ ಗಾತ್ರದ ಚೂರು ಉಪ್ಪು ಪಾಡ್ಗ ಫ್ರೈ ಮಲ್ಪರೆ ಸುಲಭ ಹಾಕೊಂಡು ಫ್ರೈ ಆವೊಂದುಂಡು ಅಂಚನೆ ಬೊಲ್ದೆಡು ಮೆಂದು 4 ಟೀ ಸ್ಪೂನ್ಗೆ ತಂದೆ ಗೋಡಂಬಿ ಒಂಜಿ 10 ಪೀಸ್ ಪಾಡ್ದು ಫ್ರೈ ಮಲ್ಪೊಡ್ಲು ಹಾಕಿ ಬಂತದ್ದು ಫ್ರೈ ಆಂಡಂದು ನೆನ್ ಬರೆಟ್ ದಿಕ್ಕ ಚಪ್ಪೆ ಆಡು ಒಂಜಿ ಬೌಲ್ಗೆ ತೊನ್ಗ ಕೋರಿ ಒಂದು ಅರ್ಧ ಕಿಲೋ ಉಂಡು ಮ್ಯಾರಿನೇಟ್ ಮಲ್ಪರೆ ಜೀರಾ ಪೌಡರ್ 1 ಟೀ ಸ್ಪೂನು ಕೊತ್ತಂಬರಿ ಪೊಡಿ 1 ಟೀ ಸ್ಪೂನು ಮುಂಚಿದ ಪೊಡಿ 1 ಟೀ ಸ್ಪೂನು ಮಂಜಳದ ಪೊಡಿ ಅರ್ಧ ಟೀ ಸ್ಪೂನು ಉಪ್ಪು ರುಚಿಗೆ ತಕ್ಕ ಮೊಸರು ಪಾಡ್ಗ ಒಂಜಿ 6 ಟೀ ಸ್ಪೂನು ಪಾಡ್ದು ಮಿಕ್ಸ್ ಮಲ್ಪುಗ ಲಾಯಕ್ ಮಲ್ತು ಮಿಕ್ಸ್ ಮಲ್ಪಡು ರೆಡಿ ಆಂಡ್ ಮಿಕ್ಸಿಂಗ್ ಒಂಜಿ ಅರ್ಧ ಗಂಟೆ ಒಂದು ರೆಸ್ಟಿಗೆ ದಿಕ್ಕ ಅಂಚನೆ ಮಸಾಲ ಮಲ್ತಿತ್ತಿನ ಕಡೆಗೆ ಒಂದು ಪರ್ನ ಮುಂಚಿ 4 ಬೇಪಾದ ದೀತೆ ಎಣ್ಣೆಗೆ ಪಾಡ್ಗ ಒಂಜಿ ಫ್ರೈ ಪಂಡಿಗ 2 ಟೀ ಸ್ಪೂನ್ ಎಣ್ಣೆ ಪಾಡ್ಗ ಚಕ್ಕೆ ಅರ್ಧ ಇಂಚಿ ದಾತು ಪಲಾವ್ ಎಲೆ ಜೀರಾ ಫ್ರೈ ಮಲ್ಪಗ ಹಾಕಿ ಮಲ್ತದ್ದು ನೀರುಳ್ಳಿ ಪಾಡ್ಗ ಒಂಜಿ ಕಿಂಜ ನೀರುಳ್ಳಿ ಸಣ್ಣ ಮುರಿದು ಅಂಚನೆ ಟೊಮೆಟೊಲ ಪಾಡ್ಗ ಒಂಜಿ ಕಟ್ ಮಲ್ತಿತ್ತಿನ ಅಂಚನೆ ನಮ್ಮ ಕಡೆದಿತ್ತಿನ ಗ್ರೇವಿ ಉಂಡತ್ತೆ ಅವೇನು ಪಾಡ್ಗ ಪಾಡ್ದು ಫ್ರೈ ಮಲ್ಪಗ ಹಾಕಿ ಮಲ್ತದ್ದು ಅಂಚನೆ ಕೋರಿ ಪಾಡ್ಗ ಮ್ಯಾರಿನೇಟ್ ಮಲ್ತಿತ್ತಿನ ಪಾಡ್ದು ಮಿಕ್ಸ್ ಮಲ್ಪಗ ಹಾಕಿ ಮಲ್ತದ್ದು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಅಂತೆ ಅಂಚನೆ ಮುಚ್ಚಲ ಮುಂಚಿದ್ದು ಒಂಜಿ 10-15 ನಿಮಿಷ ಕೊದಿವರೆ ಬಿಡ್ಕ ಕೊದಿ ತುಲೆ ಕೋರಿ ಬೇಯಿಂಡು ಟೇಸ್ಟ್ ತೂದು ಉಪ್ಪು ಪಾಡೋಡು ಅಂತೆ ಪಾಡ್ಗ ಉಪ್ಪು ಕಮ್ಮಿ ಉಂಡು ಅಂಚನೆ ಗರಂ ಮಸಾಲ ಪೊಡಿ ಪಾಡ್ಯ 1 ಟೀ ಸ್ಪೂನು ಕಸ್ತೂರಿ ಮೆತ್ತಿ ಪೊಡಿ ಮಲ್ತು ಪಾಡ್ನು ಬಟರ್ 1 ಟೀ ಸ್ಪೂನು ಬಟರ್ ಜೀಡ ನೆಯ್ಯಿ ಪಾಡಲಿ ಮಿಕ್ಸ್ ಮಲ್ಪಗ ಪಾಡ್ದು ಅಂಚನೆ ಕ್ಯಾಪ್ಸಿಕಮ್ ಬಕ ನೀರುಳ್ಳಿ ಎಣ್ಣೆ ಫ್ರೈ ಮಲ್ತಿದ್ದಿನಂದು ಒಂದೇನು ಲೈಕ್ ಪಾಡ್ಗ ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಪಾಡ್ದು ಮಿಕ್ಸ್ ಮಲ್ಪಗ ನೀನು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಅಂತೆ ತುಲೆ ಚಿಕನ್ ಕಡಾಯಿ ರೆಡಿ ಆಂಡ್ ಮಸ್ತ್ ಲಾಯ್ಕ್ ಆಪುಂಡು ಫ್ರೆಂಡ್ಸ್ ರೊಟ್ಟಿಗೆ ಪರೋಟಗೂ ಚಪಾತಿಗೆ ಮಸ್ತ್ ಲಾಯ್ಕ್ ಆಪುಂಡು ಅಂಚನೆ ನುಪ್ಪು ಉಂಡ್ರೆಲ್ಲ ಲಾಯ್ಕ್ ಆಪುಂಡು ನಿಖಿಲೋರ ಇಲ್ಲಾಡೆ ಟ್ರೈ ಮಲ್ತುಲೆ ಅಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ನಿಖಿಲೆಗೆ ಲೈಕ್ ಕೋರ್ಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.